ಹಾಯ್ ಯಾನಿನಿ ನಿಗಳೊಟ್ಟು ಒಂಚೆ ಮೀನ್ದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಒಂದೊಂತೆ ಡಿಫ್ರೆಂಟ್ ಸ್ಟೈಲ್ ಮಲ್ತೊಂದುಲ್ಲೆ ಯಾನ್ ಒಂದು ಬಾರೆದಿ ರೇಟ್ ಕವರ್ ಮಲ್ತುದು ಮೀನ್ ಫ್ರೈ ಮಲ್ತೊಂದುಲ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಬೊಕ ಮಸ್ತ್ ಈಸಿಲ ಉಂಡು ಬೊಕ ಹೆಲ್ದಿ ಆಯಿನ ಒಂಚಿತ್ತಿನ ಒಂಜಿ ಮೀನ್ ಫ್ರೈದ ರೆಸಿಪಿ ನಿಗಳೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಯಾನ್ ಬಂಗುಡೆ ಮೀನ್ ಗೆತ್ತೊಂದಿನಿ ಫ್ರೈ ಮಲ್ಪರೆಗ್ ಅವನ್ ಎಂಚ ಮಲ್ಪೊಂದು ಪಂದೆ ನಿಗಳೊಟ್ಟು ಇತ್ತೆ ಶೇರ್ ಮಲ್ಪೆ ಎಡ್ದುಂಬು ಎನ್ನ ಚಾನಲ್ ನಿಗಳು ಫಸ್ಟ್ ಟೈಮ್ ತೊಂದುಲ್ಲೆರ್ ನಾಂಡ ಸಬ್ಸ್ಕ್ರೈಬ್ ಮಲ್ಜೊಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಇತ್ತೆ ಅವು ಮೀನ್ದ ರೆಸಿಪಿ ಮಲ್ಪುನು ಇಂಚ ಪಂದ್ ನಮ್ಮ ತೂಕ ಫಸ್ಟ್ ಫಸ್ಟ್ ಡೇನ್ ನಾಲ್ ಬಂಗುಡೆನ್ ಎಡ್ಡೆ ಮಲ್ತು ಕ್ಲೀನ್ ಮಲ್ತುದು ರೆಡಿ ಮಲ್ತುದು ದೀತೆ ಇತ್ತೆ ಒಂದು ಬಂಗುಡೆಗ್ ಫಸ್ಟ್ ಮಸಾಲ ರೆಡಿ ಮಲ್ಪುಗ ನಮ ಒಂಜಿ ತೂಪುಡೊಂತೆ ಬೆಚ್ಚ ನೀರು ಮಲ್ತು ದಿಯತುಲ್ಲೆನ್ ಅವು ಬೆಚ್ಚ ನೀರ್ಗ್ ಯಾನ್ ಒಂಜಿ ಐನ್ ಬ್ಯಾಡ್ಗಿ ಮುಂಚಿ ಪಾಡೊಂದುಲ್ಲೆನೆಕ್ಕಿತ್ತೆ ಫಸ್ಟ್ ಒಂದು ಪೊದ್ದಿನ ಮುಂಚೆತ್ ಪಜ್ಜಿ ಮುಂಚಿನ ಯಾನ್ ಬೆಚ್ಚ ನೀರು ಪಾಡ್ದು ಒಂಜಿ 10 ನಿಮಿಷ ಬುಡ್ಪೇನುಂದೆನ್ ಸರಿ ನೀರುಡು ಬೊದುಲೋಡು ಐಟ್ ಬೊಕ ನೆತ್ತ ಪೇಸ್ಟ್ ಮಲ್ಪರುಂಡು ಅದು ಸರಿಟೊಂದು ಬೊದುಲಾಡ್ ಐಡ್ ಬೊಕ್ಕ ಪೇಸ್ಟ್ ಮಲ್ಪೊಡು ನೀರು ಪಾಡ್ದೆ ಗೆಪ್ಪೊಡ್ಚಿ ಇತ್ತೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿನ ಯಾನ್ ನೆಟ್ ಕಲ್ಲಡ್ ಗುದ್ದುದು ಗೆತ್ತೊನು ವ್ಯಾನ್ ನೆತ್ತ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಬೊಕ ಟೇಸ್ಟ್ಲ ಎಡ್ಡೆ ಆಪುಂಡು ನೆತ್ತ ಇಂಚ ಗುದ್ದುದು ಪಾಡ್ನೆತ್ತ ಸರಿ ಗುದ್ದುವೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ನ ಬದಲಿಗೆ ಗುದ್ದುದು ಪಾಡ್ಲೆ ಒಂದೊಂಚಿ ಬೈಟ್ ತಿಕ್ಕೊಂಡು ಅದಾಗ ರುಚಿ ಎಡ್ಡೆ ಆಪುಂಡು ಒಂದು ಪೇಸ್ಟ್ ಎಲ್ಲ ರೆಡಿ ಆಂಡ್ ಪೇಸ್ಟ್ ಅಂಚನೆ ಮಸ್ತ್ ಸಣ್ಣ ಮಲ್ಪರೆ ಬಲ್ಲಿ ಇಂಚಪ್ಪೋಡು ನೆಟ್ಟು ಬಿತ್ತಿಲತ್ತುಲು ಎಂತುಂತುಂಡು ಉಂಡು ಇದೇ ಒಂಜಿ ಸ್ಪೆಷಲ್ ಅದನ್ನು ಮಲ್ತು ತೋಜೊಂದುಲ್ಲೆ ಒಂದು ಪೇಸ್ಟ್ ನಾನು ಒಂಜಿ ಪ್ಲೇಟಿಗೆ ಪಾಡಿಯೆ ಶುಂಠಿ ಬೆಳ್ಳುಳ್ಳಿ ಇಂದ ನೆಕ್ ಪಾಡೊಂದುಲ್ಲೆನ್ ಶುಂಠಿ ಬೆಳ್ಳುಳ್ಳಿ ಅಂಚನೆ ಮತ್ತೆ ಚಕ್ ಚಕ್ ಗುದ್ದು ದಿನಾತೆ ಫುಲ್ ಪೇಸ್ಟ್ ಲೆಕ್ಕ ಮಲ್ದಿಚ್ಚಿ ಇತ್ತೆ ಅನ್ನಕ್ಕೆ ಮೂಜಿ ಕಾಯಿ ಮುಂಚಿನ ಕಟ್ ಮಲ್ತದ್ ಪಾಡ್ದೆ ಸಣ್ಣ ಕಟ್ ಮಲ್ತ್ ಪಾಡ್ದೆ ಮೂಜಿ ಕಾಯಿ ಮುಂಚಿ ಚೂರು ಮಂಜಲ್ ಒಂಜಿ ಅರ್ಧ ಸ್ಪೂನ್ ದಾತ ಮಂಜಲ್ ಪಾಡೊಂದುಲ್ಲೆನ್ ಇತ್ತೆ ರುಚಿಗೆ ಬೋಡಾಯ್ನತ್ ಉಪ್ಪು ಪಾಡುವೆ ಎಡ್ಬೊಕ ಪುಳಿಗೆ ಅನ್ನು ವಿನಿಗರ್ ಯೂಸ್ ಮಲ್ತೊಂದುಲ್ಲೆ ನಿಕ್ಲು ಓ ಪುಳಿಲ ಯೂಸ್ ಮಲ್ಪೊಲಿ ಇತ್ತೊಂದು ಮಸಾಲನ್ ಪೂರ ಅವರ ಸರಿ ಮಿಕ್ಸ್ ಮಲ್ಪುಗ ಇತ್ತ ಕಲರ್ಲ ಮಸ್ತ್ ಶೋಕ್ ಬರ್ಪುಂಡು ನಮ್ಮ ಬೆಚ್ಚ ನೀರು ಪಾಡ್ದು ರೆಡಿ ಮಲ್ತಂಡ ಮುಂಚಿ ಬೊಕ ಟೇಸ್ಟ್ಲ ಎಡ್ಡೆ ಇಪ್ಪುಂಡು ಅವರ ಇಂಚಲ್ಲ ನಿಕುಲು ಟ್ರೈ ಮಲ್ತುಲಿ ಇಂಚವರ ಮೀನ್ ಫ್ರೈ ಮಲ್ದು ಜರಂದಾಂಡ ಮೀನನ್ ಪೂರ ಲಾಯ್ಕ್ ಮಲ್ತು ಬರ್ತದ ದೀತೆ ಮಸಾಲ ನಿತ್ತೆ ತಾಗವೆನ್ ಮೀನಿಗೆ ಇತ್ತೆ ನಾಲ್ ಮೀನಿಗ್ಲ ಇಂಚನೆ ಮಸಾಲ ತಾಗದ್ ದೀಪೆ ನಾಲ್ ಮೀನಿಗ್ಲ ಮಸಾಲ ತಾಗದ್ ರೆಡಿ ದೀತೆನ್ ಸರಿ ಮಸಾಲ ಒಯ್ತೊಂಡ್ರೆ ಒಂತೆ ಪೊರ್ತುಂದೆ ಇಂಚನೆ ಬುಡೋಡು ಟೈಮ್ ಇತ್ತನ ಒಂತೆ ಜಾಸ್ತಿ ಬುಡ್ಲೆ ಇಚ್ಚಿಂದಂಡ ಒಂಜಿ ಅರ್ಧ ಗಂಟೆ ಅಂಡೆಲ್ಲ ಬುಡ್ಲೆ ಇತ್ತೆ ಒಂಜಿ ಬಾರೆದಿರೆಗೆ ತೊಂದೆನ್ ಆ ಬಾರೆದಿರೆಟ್ ಅನ್ನು ಕವರ್ ಮಲ್ತುದು ಬಂಗುಡೆ ಫ್ರೈ ಮಲ್ತೊಂದುಲ್ಲೆ ಬಾರೆದಿನ್ನೆ ಲಾಯ್ಕ್ ಮಲ್ತು ಒರೆಸುದು ಕ್ಲೀನ್ ಮಲ್ತುದು ದೀತೆ ಒಂದು ಬಾರೆದಿರೆಗೆ ಇತ್ತೇನ್ ಮಸಾಲ ತಾಗ ದೀತಿನ ಬಂಗುಡೆನ್ ಪಾಡೊಂದುಲ್ಲೆ ಒಂದೊಂಜಿ ಅದೇ ಫ್ರೈ ಮಲ್ಪೆ ಫಸ್ಟ್ ಒಂಜಿ ಫ್ರೈ ಮಲ್ತೊನ್ವೆ ಯಾನ್ ನೆಕ್ಕೆ ಗೋಲ್ ಅದು ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ದೀಪೆನೆ ತಮಿತ್ತು ಅವು ಫ್ರೈ ಆನಗ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ನೀರುಳ್ಳಿಗ್ಲ ಚೂರು ಮಸಾಲ ತಾಗಾವಡು ಮಸಾಲ ತಾಗಾಯ್ದಾಯಿ ಬೊಕ್ಕ ಫ್ರೈ ಆಯಿ ಬೊಕ್ಕ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಇತ್ತೊಂದೆ ನಾನು ಕವರ್ ಮಲ್ಪೆ ಎಡ್ಡೆಡ್ ಎಕ್ಸ್ಟ್ರಾ ಇತ್ತಿನ ಬಾರೆದಿರೆನ್ ಕಟ್ ಮಲ್ತಿಗೆ ಪೋಡು ಕಟ್ ಮಲ್ದಿಗೆತೆ ಇತ್ತೇನು ಬಾರೆದಾನೆ ಒಂಜಿ ಬಲ್ಲುಡು ಕಟ್ಟೊಂದುಲ್ಲೆ ಒಂದೆನ್ ಮಸಾಲ ಪಿದೆ ಬರಂದಿಲಕ್ಕ ನಮ್ಮ ಮಸಾಲ ತಾಗದ್ಲ ಇಂಚ
ಬಾರೆದಿರೇಟ್ ಕವರ್ ಮಲ್ತುದು ದೀವೊಲಿ ಮಸ್ತ್ ಕೊಡ್ತು ದಾಲ ಆಪುಜಿ. ರೀತಿನ್ ಚಕ್ಕಟ್ ಉದ್ದಿಲೆ ಐಪಣ ಮಸಾಲ ಇದೇ ಬರ್ರೆ ಬಲ್ಲಿ ಬಂದು ಎಂಚ ಮೂಜಿ ಕಟ್ಟಿಟ್ ಕಟ್ಟೊಂದುಲ್ಲೆ ಇಂಚ ಕಟ್ಟಂಡ ಎಡ್ಡೆದು ಫ್ರೈ ಆಪುಂಡು. ಒಂಜಿ ತವಕೆನ್ ಎಣ್ಣೆ ಪಾಡ್ದು ಬೆಚ್ಚಾರೆಗ್ ದೀತೆ ಎಣ್ಣೆ ಒಂತೆ ಬೆಚ್ಚಾಯಿ ಬೊಕ್ಕ ಒಂದು ಎಂದಿ ಓಡಾಯ್ಟ್ ಒಂದು ಫ್ರೈ ಆರೆಗ್ ದೀಪೆನ್. ಫಸ್ಟ್ ಒಂಚೂರು ಗ್ಯಾಸ್ ಫಾಸ್ಟ್ ದೀಲೆ ಬೊಕ್ಕ ಮೀಡಿಯಂ ಸ್ಲೋ ಗ್ಯಾಸ್ ಇಡುಂದೆನ್ ಫ್ರೈ ಮಲ್ಪೊಡು. ಎಡ್ಡೆಡ್ ಫ್ರೈ ಆಪುಂಡು ಒಂಜಿ ಸೈಡ್ ಫ್ರೈ ಆಯಿ ಬೊಕ್ಕ ಟರ್ನ್ ಮಲ್ತ್ ಕುಡೊಂಜಿ ಸೈಡ್ ಪಾಡ್ಲೆ ಅಂಚನೆ ಒಂಜೊಂಜಿ ಸೈಡ್ ಚೇಂಜ್ ಮಲ್ತೊಂದು ಫ್ರೈ ಮಲ್ಪಲೆ ಟೇಸ್ಟ್ ಲ ಮಸ್ತ್ ಸೂಪರ್ ಆದಿಪ್ಪುಂಡು. ಒಂದು ಫ್ರೈ ಆವೊಂದು ಬೈದುಂಡು ತುಲೆಯಿತೆ ಬಾರೆದಿರೆ ಪೂರ ಒಂಥರ ಕರೆಂಟ್ ಒಂದು ಬೈದುಂಡು ಮಸ್ತ್ ಫಾಸ್ಟ್ ದೀದ್ ನಿಕುಲು ಫ್ರೈ ಮಲ್ತರೆ ಇರೆ ಬೇಗ ಕರೆಂಟ್ ಉಂಡು. ನನಗೆ ಎತ್ತೊಂದುಲ್ಲೆ ಒಂಜಿ ಪ್ಲೇಟಿಗ್ ಅಂಡ್ ಅವು ಸರಿಯಾದ ಕಾಯಿ ದಿಪ್ಪಂದು ಅಂಚದು ಮೀಡಿಯಂ ಸ್ಲೋ ಗ್ಯಾಸ್ ಇಡ್ದಿದ್ ಫ್ರೈ ಮಲ್ಪಲೆ ಮಸ್ತ್ ಎಡ್ಡೆಡ್ ಫ್ರೈ ಆತುಂಡು. ಇನ್ನೊಂದು ಓಪನ್ ಮಲ್ತುದು ತೋಜೊಂದುಲ್ಲೆ ಒಂಜಿ ಸೈಡ್ ಒಂದು ಬಾರೆದಿರೆ ಡಬಲ್ ಆದ್ ಕವರ್ ಆತುಂಡು ಸರಿ ಮಲ್ತುದು ಓಪನ್ ಮಲ್ತುದು ತೋಜಾವೆತುಲ್ಲೆ ಬಂಗುಡೆ ಫ್ರೈ ಬಾರಿ ಶೋಕ್ ಆತುಂಡು. ಈರುಳ್ಳಿ ಲೈತೊಟ್ಟು ಎಡ್ಡೆಡ್ ಫ್ರೈ ಆತುಂಡು. ಒಂದು ಸೈಡ್ ಸರಿಯಾದ ರೋಸ್ಟ್ ಆದಿಜ್ಜಿ ಕುಡೊಂದು ಸೈಡ್ ರೋಸ್ಟ್ ಆತಿನ ತೋಜಾವನ್ಗೆಲೆಕ ಬಂಗುಡೆ ಫ್ರೈ ರೆಡಿ ಆತುಂಡು. ಮಸ್ತ್ ಶೋಕು ಟೇಸ್ಟ್ ಆತುಂಡು ಉಂದು ನಿಕುಲುರ ಇಂಚ ಟ್ರೈ ಮಲ್ತೂಲೆ. ಮಸಾಲದ ಕಮ್ಮೆನೆಲ್ಲ ಎಡ್ಡುಂಡು ಟೇಸ್ಟ್ ಲ ಮಸ್ತ್ ಎಡ್ಡುಂಡು. ಇನ್ನು ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿನ್ ಲೈಕ್ ಗುತ್ತುದ್ ಪಾಡ್ದಿನ ಅವು ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಕುಡೊಂದು ಸೈಡ್ ಐತ್ ರೋಸ್ಟ್ ಆತುಂಡು ತುಲೆ ಎನ್ ವಣಸುಗ್ ಪಾಡೊನ್ನ ಎಂಕ್ ನೆನಪಾಂಡ ನಿಕುಲೆಗ್ ಕುಡೊಂಜಿ ಸೈಡ್ ತೋಜಾದಿಜ್ಜಿ ಬಂಗುಡೆ ಫ್ರೈ ಆತಿನ ಪಂದ್ ಅಂಚಾದ್ ಎನ್ನ ಒಂದು ರೋಸ್ಟ್ ಆತಿನ ಸೈಡ್ಲ ತೋಜೊಂದುಲ್ಲೆ. ಅಂಚನೆ ನೀರುಳ್ಳಿಲ ತುಲೆ ಮಸಾಲ ತಾಗ್ ಶೋಕುಡು ಫ್ರೈ ಆತುಂಡು ಪಂದ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ವರ ನಿಕುಲು ಖಂಡಿತ ಒಂದೆನ್ ಟ್ರೈ ಮಲ್ತುದು ತುಲೆ ಬೊಕ ನಿಕಲ್ನ ಎಂಚ ಪಂದ್ ಕಮೆಂಟ್ ಮಲ್ತ್ ಪನ್ಲೆ. ಯಾನ್ ಮಲ್ತಿನ ಮೀನ್ದ ಫ್ರೈ ನಿಗಳಿಗೆ ಇಷ್ಟ ಆದಿಪ್ಪಂದೆನ್ವೆ ಇಷ್ಟ ಅಂಡ ಒಂಚ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪನಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್.